ನಮಸ್ಕಾರ ಮಾತೆರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ ಪೀಸ್ ಎಂಚೊಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಒಲ್ಲರತೆ ಇನಿಯಾನು ಕಾಂಡೆ ಚಾತ ಬಾಯಿಗೋಸ್ಕರ ತೆಕ್ಕರದ ದೋಸೆ ಮಲ್ತೊಂದುಲ್ಲೆ ತುಲೆ ಇತ್ಯಾನು ಅರಿನ ಕಡೆ ಒಂದುಲ್ಲೆ ನೆಟದಲ್ಲ ಈತೆ ಬೋಡು ಆತೆ ಬೋಡುಂದಲ್ಲ ಇಜ್ಜಿ ಯಾನ್ ಮೂಜಿ ಪೊಂಡಿದಾತ ಅರಿಗೆ ತೊಂದೆ ಬೊಕ್ಕ ಇತ್ತೆ ಒಂದೊಂದು ಸಣ್ಣ ಕಡೆಕ ನಮಕ್ ನೀರು ದೋಸೆದ ಹದಕ್ಕೂ ಕಣಪೆಯಾನು ಉರ್ದುದ ದೋಸೆಗ್ಲ ತೆಕ್ಕರೆ ಪಾಡ್ದು ತೆಕ್ಕರೆ ದೋಸೆ ಮಲ್ಪೊಲಿ ಬಟ್ ಯಾನಿ ನೀರು ದೋಸೆದ ಮಲ್ಪೆ ಮಸ್ತ್ ಟೇಸ್ಟಿ ಆಪುಂಡು ಅರಿನ್ ಪೂರ ಕಡೆ ದಾಂಡ್ ಇತ್ತೆಯಾನ ತೆಕ್ಕರೆನ್ ಕಡೆಪೆ ಐಕ್ಯಾನ್ ಸುರುಟು ತಾರೇನು ಕುತ್ತುದು ಪಾಡೊಂದುಲ್ಲೆ ಸಣ್ಣ ಸಣ್ಣ ಒಂದು ಗೋಂಟು ತಾರೆ ಬೊಕ್ಕತುಲೆ ತೆಕ್ಕರೆ ಇಡೀ ತೆಕ್ಕರೆಗೆ ತೊಂದೆ ಐತ ಮಧ್ಯದ ಬೀಜನ್ ಪೂರ ಗೆತ್ತು ಕ್ಲೀನ್ ಮಲ್ದೆ ಒಗ ಚೂಲಿಲ್ಲ ದೀತೆ ನಿಗುಲೆ ಗೆಪ್ಪರ ಎತ್ತರನ ಗೆಪ್ಪೊಲಿ ಎಂಚಲ ಹಾಪುಂಡು ಟೇಸ್ಟಿ ಹಾಪುಂಡು ಒಟ್ಟರಶಿ ಒಂಜಿ ತೆಕ್ಕರೆ ನಿಂಚ ಕಟ್ ಮಲ್ತದ ಪಾಡಿಯೆ ಬೊಕ್ಕ ಏತು ರುಚಿ ಬೋಡು ಆತು ಅಂದಜಿಗ್ ನಿಗುಲು ಬೆಲ್ಲನ್ ಪಾಡಿ ಯಾನಿ ಈತಿಗೆ ತೊಂದೆ ಒಂಜಿ ಮೂಜಿ ತುಂಡುದಾತ ಬೆಲ್ಲ ಬೊಕ್ಕ ಒಂಚೂರು ಉಪ್ಪು ಪಾಡಿಯಾನ ಟೇಸ್ಟ್ಗೋಸ್ಕರ ಬೊಕ್ಕ ತುಲೆ ಯಾನ್ ರಡ್ಡಿ ಏಲಕ್ಕಿಗೆ ತೊಂದೆ ನೆಟ್ಟು ಪರಿಮಳಲ ಲಾಯಕ ಹಾಪುಂಡು ಅಂಚೆನ್ ನಮಕ್ ಬಾಯಿ ರುಚಿಗ್ಲ ಎಡ್ಡೆ ಹಾಪುಂಡು ತುಲೆ ಒಂದು ತೆಕ್ಕರೆದ ಮಿಕ್ಸರ್ನ ಕಡೆದಾನ ಒಂದೇನೆ ಯಾನಿತ್ತೆ ನಮ್ಮ ಅರಿ ಕಡೆತತೆ ಐಕೆ ಪಾಡ್ದು ಮಿಕ್ಸ್ ಮಲ್ಪೆ ಬೊಕ್ಕ ಏತ್ ತೆಲುಪು ಬೋರ್ಡು ಬಂದ ಅವೇನು ತೆಲುಪು ಮಲ್ಪೆ ಕೂಡ ನೀರು ಪಾಡ್ದು ಸಮ ಮಿಕ್ಸ್ ಮಲ್ತೊನ್ ವ್ಯಾನ್ ಪೂರವರ ಇತ್ತೆ ಯಾನ್ ಮುಲ್ಪ ನಾನ್ ಸ್ಟಿಕ್ ತವಗೆ ತೊನೊಂದುಲ್ಲೆ ನಮ್ಮ ಬೋಡಾಂಡ ದೋಸೆ ಮಲ್ಪನ ಕರ್ಬದ ತವಲಗೆ ತೊನೊಲಿ ಮಾತ್ರ ನೆಟ್ಟು ಒಂಚೂರು ಮಲ್ತು ಇಂಕ್ ಸರ್ವೀಸ್ ಲಾಯ್ಕ್ ಆತನ ಅಂಚಾದ ಯಾನು ಅಭ್ಯಾಸ ಮಲ್ತೊನ್ವೆ ಅವು ಕರ್ಬದ ತವಟ್ಲ ಮಲ್ಪಾರೆ ಸೊ ತುಲೆ ಒಂದು ದೋಸೆಗೆ ನಮ್ಮ ಬೆಲ್ಲ ಪಾಡ್ದಿಪ್ಪು ಅಂಚಾದವು ಅಂಟುನ ಚಾನ್ಸಸ್ ಉಂಡು ಒಂಚೂರು ಗೆಪ್ಪರೆ ಪೂರ ಬಂಗವು ಸೊ ಯಾನು ಏನ ಮಲ್ಪುಂಡು ಪಣ್ಣ ಐಕ್ಕೆ ನೆಟ್ಟು ಮಲ್ತೀನಿ ಯಾನು ನಾನ್ ಸ್ಟಿಕ್ ತವಾಟ್ ಸುಲಭಡು ಅವು ಬರ್ಪುಂಡುಲ ಇಂಕ್ ನೆಟ್ಲ ಅಂಟೊಂದಿತ್ತನ್ ಮಾತ್ರ ಆತು ಜಾಸ್ತಿ ಇದಲ್ಲ ಬಂಗಾಯ್ಜಿ ಬೊಕ್ಕ ಒಂಚೂರು ನೀ ಮಿತ್ತಡ್ ಪಾಡಿ ಅಡ್ಡ ಟೇಸ್ಟ್ ಹಾಪುಂಡು ಕೆಲರು ಎಣ್ಣೆಲ್ಲ ಪಾಡುವೇರು ಎಂಚೆಲ್ಲ ನಡಪುಂಡು ಲ್ಯಾನ್ ಅಂಚೆನೆ ಇತ್ತಿನ ಬಂದದ ಪೂರ ಇಂಚೆನೆ ದೋಸೆ ಮಲ್ತೊಂದು ಪೋಯೆ ಲಾಯ್ಕಡ್ ಬತ್ತಂಡು ಮಸ್ತ್ ಈಸಿ ಉಂಡು ಬೊಕ್ಕ ರಪಕ್ಕಲ ಹಾಪುಂಡು ರುಚಿಲ ಹಾಪುಂಡು ನಿಗುಲವರ ಟ್ರೈ ಮಲ್ಪುಲೆ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ನಿಗುಲವರ ಚಾಪೂರ ಆಣನೆಲ್ಲ ಮನೆಯನ್ನ ನನವಾಡು ಎಡಮ ಮುಕ್ಕಾಲ ಅನ್ ಬತ್ತನ್ ಟೈಮ್ ಬ್ರೇಕ್ಫಾಸ್ಟ್ ಪೂರ ಪ್ರಿಪೇರ್ ಮಲ್ತೆ ನನ್ನ ತಿನ್ನರೆ ಬಾಕಿ ಉಂಡು ನನ್ನ ಲಂಚ್ ಬಾಕ್ಸ್ಗೆ ನನ್ನ ಬಾಕಿ ಉಂಡು ಹೆಂಗೆ ಜೋರು ಬಡಾಂಡು ತೆಕ್ಕರೆದ ದೋಸೆ ಆತ್ಲಾಯ್ಕೆ ಪರಿಮಳ ಬರೋಯ್ತ ಮಸ್ತ್ ಟೈಮ್ ಬೊಕ್ಕ ಮಲ್ತೀನಿ ನಾನು ಯಾಪನ ಹೊರ ಮಲ್ತಿದ್ದೆ ಮೂಲೆ ಇತ್ತೆ ಕೂಡ ಮಲ್ತೆ ನಾನು ತೆಕ್ಕರ ಎತ್ತಾನೆ ಇಲ್ಲ ನಿಲ್ಲೆ ಕಡೆ ಬಂದಿತ್ತದೆ ತುಳು ಎಂಚೆ ಬೈದ ನಮಗೆ ಲಾಯ್ಕ್ ಬೈದಳು ತೆಕ್ಕರದ ದೋಸೆ ಬೊಕ್ಕ ಒಂದೆನ್ನ ಚಾ ರೆಡಿ ಉಣಿತೆ ಅನ್ ಪರ್ಪೆ ಇಂದು ಜಾಸ್ತಿ ತೀಪೆಲ್ಲ ಇಜ್ಜಿ ಬೊಕ್ಕ ತೀಪೆ ಒಂದು ಚೂರು ಫ್ಲೇವರ್ ಬರೋದು ನಾವು ಬೆಲ್ಲದನಿ ಎಡ್ಡೆ ಸಕ್ಕರೆ ಎಡ್ದ ಬದಲಿ ಬೆಲ್ಲ ವಾಡಿ ಎಡ್ಡೆ ಜೀವಗಳು ಎಡ್ಡೆ ಬೊಕ್ಕ ತೆಕ್ಕರದಲ್ಲಿ ಒಂದು ಚೂರು ಫ್ಲೇವರ್ ಬರೋದು ಇಂಚನೆ ತಿನ್ನೋಲಿ ದಾಲ ಪಾಡೋನ ಅಗತ್ಯ ಜನಕ್ಕೆ ನೆತ್ತ ಉಳ್ಳಾಡೆ ಮಸ್ತ್ ಫ್ಲೇವರ್ಸ್ ಬರೋದು ಎಂಜಾಯ್ ಮಲ್ತಲ್ಲ ಮಸ್ತ್ ಇಷ್ಟ ಹಿಂಗೆ ತೆಕ್ಕರ ದೋಸೆ ಮಸ್ತ್ ಟೈಮ್ ಹಿಡಿದು ಏನೋ ಅಂತ ತೆಕ್ಕರದ ಅಡ್ಡೆಲ್ಲ ಮಲ್ಪೇರು ಬಟ್ ಅವಂತೇನು ಕಾಂಪ್ಲಿಕೇಟೆಡ್ ಹಾಕೊಂಡು ತೂಕವರ ಟ್ರೈ ಮಲ್ತು ನಾವು ಇತ್ತೆಗೆ ದೋಸೆನೇ ನೆಟ್ಟೆ ಎಂಜಾಯ್ ಮಾಡ್ತೀವ ಉಂದಿತ್ತೆ ಯಾನ ಕ್ಯಾಬೇಜ್ ಕೈಪ್ ಮಲ್ಪುನ ಪ್ರಿಪರೇಷನ್ ಮಲ್ತೊಂದುಲ್ಲೆ ತುಲೆ ಒಂಜಿ ಮಲ್ಲ ಕಡಾಯಿಗೆ ತೊಂದೆ ಯಾನ ಐಕ್ ಒಂಚೂರು ಎಣ್ಣೆ ಪಾಡಿ ಆತೆ ಬೊಕ್ಕ ಐಕ್ ಜೀರಿಗೆ ಒಂತೆ ಉರ್ದು ಬೇಳೆ ಕಡಲೆಬೇಳೆ ಉಂದೇನು ಪೂರ ಪಾಡ್ದು ಲಾಯ್ಕಡೋರ ಫ್ರೈ ಮಲ್ತೆ ಬೊಕ್ಕ ಗುದ್ದು ದಿನ ಬೆಳ್ಳುಳ್ಳಿ ನಿಗುಳೋಡನ ಚೂಲಿಲ್ಲ ಗೆಪ್ಪೊಲಿ ಯಾನ ಇಂಚನೆ ಪಾಡೋನಿ ಆಪಲ್ಲ ಬೊಕ್ಕ ಒಂತೆ ಕಾಯಿ ಮುಂಚಿ ಏತ್ ಬೋಡ ಖಾರ ಅದ ತೂದು ಪಾಡ್ಲೆ ನೀರುಳ್ಳಿಲ್ಲ ಉದ್ದ 3 ದಿನೇನು ಮಿಕ್ಸ್ ಮಲ್ತೆ ಅವು ಗೋಲ್ಡನ್ ಫ್ರೈ ಆಯ್ನೆ ಮುಟ್ಟ ಕಾಯಾಯೆ ಬೊಕ್ಕ ಕ್ಯಾಬೇಜನ್ನು ಪಾಡಿಯೆ ಇತ್ತೆ ತುಲೆ ನೆಕ್ ಒಂತೆ ಮಂಜಲ್ದ ಪೊಡಿ ಬೊಕ್ಕ ಚೂರು ಉಪ್ಪು ಪಾಡ್ದು ಸಮ ಮಿಕ್ಸ್ ಮಲ್ತೊನ್ ವ್ಯಾನ್ ಕಮ್ಮಿ ಮಸಾಲೆ ಯೂಸ್ ಮಲ್ತದ ಒಂಜಿ ಟೇಸ್ಟ್ ಏನೇ ರೆಸಿಪಿ ರೆಡಿ ಆಪುಂಡು ತುಲೆ ಬೊಕ್ಕ ನೆಕ್ ನೀರು ಪುರದಾಲ ಪಾಡ್ರ ಇಜ್ಜಿ ಬಣ್ಣಟ್ಟು ನೀರ್ದ ಅಂಶ ಎಪ್ಪುಂಡು ದಂಚದ ಮುಚ್ಚಳದಿ ಇದು ಒಂತೆ ಪೊರ್ತು ಬೇರೆ ದಿಂಡ ಒಂದು ಲಾಯಕ್ ಬೇಯ್ಪುಂಡು ನುಪ್ಪು ದೊಟ್ಟು ತಿನ್ಪಿನಂಡ ದಾಲ್ ಒಂಜಿ ಮಲ್ತಂಡ ಲಾಯಕ್ ಆಪುಂಡು ಕ್ಯಾಬೇಜ್ ಕೈಪು ದಾಲ್ ನುಪ್ಪು ಎಡ್ಡೆ ಕಾಂಬಿನೇಷನ್ ಗೊತ್ತುಲ್ಲೆ ನಮ್ಮನ ಕೈಪಿತ್ತ ಆಲ್ಮೋಸ್ಟ್ ರೆಡಿ ಆತಂಡು ಯಾನ್ ಮಲ್ತಿನ ರೆಸಿಪಿ ನಿಗ್ಲೇಗೆ ಇಷ್ಟ ಅಂಡಂದು ಎನ್ನುವೆ ಒಂದು ಮನದಾನಿ ಕಾಂಡದ ವ್ಯೂ ನಿಗ್ಲೆ ತಜಪೊಂದುಲ್ಲೆ ತುಲೆ ಮೂಲು ಎಂಕಲಂಚಿ ಬಡ್ಸ ಬುಡ್ದುಂಡು ಸಂಡೇದ ದಿನ ಒಂದು ಏತ ಲಾಯ್ಕ್ ತೋಜುಂಟುಲೆ ಪರಿಸರ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ ಪೀಸ್ ಎಂಜಲ್ಲರ್ ರೆಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯಲ್ಲರು ಎಂದು ಎನ್ನುವೆ ಇನಿ ಸಂಡೇ ಐತಾರ ಉಳ್ಳೇರಿಯ ದೊಡ್ಡ ಪುಲೊಂದೆರಾರು ಇನಿ ಅಣ್ಣ ಹೆಂಗೆ ಒಂಚೂರು ಹೆಲ್ಪ್ ಮಾಡ್ತಾರೆ ಜನ ಹೆಂಗೆ ಇಲ್ಲಕ್ಲೆ ನಿಂಗಳು ಪುರ ಆತ ಹೆಲ್ಪ್ ತಿಕ್ಕುಜಿ ಇನ್ನು ಒಂಚೂರು ಫ್ಯಾನ್ ಪುರ ದೆಕ್ಕೇರು ಒಂಚಿ ಕಿನ್ನೆ ಹೆಲ್ಪ್ ತಿಕ್ಕನಲ್ಲಿ ಏತ್ಲ ಯಾವ ಪನ್ನೊಂದ ತಿಕ್ಕೊಳತ್ತೆ ಮಸ್ತ್ ಖುಷಿ ಹಾಕೊಂಡು ಇಲ್ಲು ಪುರ ಕ್ಲೀನಿಂಗ್ ಆಡೆನ್ನ ಡೈಲಿ ರುಟೀನ್ ಅಡ್ಪುನು ಒಚ್ಚು ಅಟೀಲ್ ಬಾಕಿ ಉಂಡು ಸಂಡೇ ಬ್ರೇಕ್ಫಾಸ್ಟ್ ಪುರ ದಾಲ ಮಲ್ದು ಜನ ಲೇಟ್ ಲಕ್ಕಿ ಒಂಚೂರು ಬೊಕ್ಕ ನನ್ನ ಕೋರಿ ಮಲ್ಪುಗ ಚಿಕನ್ ಆಲ್ಮೋಸ್ಟ್ ಮಾತೆಲ್ಲ ಮಲ್ಪೇರು ಸಂಡೇ ಚಿಕನ್ ಈ ಸರ್ತಿ ನಾನು ಸಾರು ಗಸಿದೆಲ್ಲ ಮಲ್ತೊಂದಿಜ್ಜಿ ಸಿಂಪಲ್ ಆದ
ಒಂತೆ ಮಸಾಲ ಪಾಡ್ದು ಗ್ರೇವಿ ಟೈಪ್ ಮಲ್ತದಲ್ಲ ಜಾಸ್ತಿ ಲೋಡ್ ಪೂರ ಎತ್ತೊಂಡ್ರೆ ಹೋಗಿಟ್ಟು ಸಿಂಪಲ್ ಆಗಿ ಮಲ್ಪೆ ಟೇಸ್ಟ್ ಇಲ್ಲ ಹಾಕೊಂಡು ಸೊ ತೂಕ ಬಲೆ ಎಂಚ ಮಲ್ಪೆ ಬಂದು ಈಗಲ ಟ್ರೈ ಮಲ್ಪೊಲೆ ಅವ್ರ ರೆಸಿಪಿ ನಾನು ಯೂಟ್ಯೂಬ್ಡೆ ತೂಯಿನಿ ಎಂಚ ಹಾಕೊಂಡು ತೂಕ ಒಂದು ಫೇಸ್ ಒಂದು ರೂಪವನ್ನು ಈಗಲು ಇಗ್ನೋರ್ ಮಲ್ಪಲೆ ಅದಾಗ್ಬಿಟ್ಟು ಇತ್ತೇನು ಕೆಲಸ ಕೂಡ ಮಲ್ತೆ ಎಂಚ ಅದು ಇಂಚೋಂಡು ಫ್ರೆಶ್ ಅದು ಬರ್ಪೆ ಅದೆಲ್ಲ ಆಯ್ಕೆ ಕೊರಲ್ಲ ಅದು ಕುಲ್ವೆ ನಿಗಲಿ ಅದು ಬರ್ಪೈತೆ ಅಂತ ತಡ ಅದು ದಾದ ನೀರು ಚಪಾತಿ ತಿಂದ್ರೆ ಗಸಿ ಬೋಡೆಂಟು ಡಿಮಾಂಡ್ ತುಲೆಗೆ ಮೇರ್ಮುಲ್ ಟಿಪೋಯ್ದ ಮಿತ್ತು ಬುರೊಂದೇರು ಈ ಟಿಪೋಯಿನ ಕ್ಲೀನ್ ಮಲ್ಪರೆಗೋಸ್ಕರ ನಾನು ಪೂರ ಗೆತ್ತದಿಯೇ ಐದು ಮಿತ್ತು ನೆಟ್ ಜೊತೆ ಒಂದೇರು ಇದೊಂದು ಇರೆಗ್ ಜಪ್ಪರೆ ಮಲ್ ದಿನ ತಂದು ನೆಟ್ ಲ್ಯಾಪ್ಟಾಪ್ ಪಕ್ಕದ ನಿಗುಲ್ನ ಬೋರ್ಡಾಪಿನ ವಸ್ತು ದಿಪ್ಪಿನ ಅಲ್ಪನ ಇತ್ತೆ ಕೋರಿ ಗ್ರೇವಿ ಅಲ್ಪ ಇದು ಟಾಪಿಕ್ ಚೇಂಜ್ ಮಾಡ್ಬೋದು ಚಂದ ಗ್ರೇವಿ ಒಂಚೂರು ಗ್ರೇವಿ ಪೋಣ್ ಮಸ್ತ್ ಗ್ರೇವಿ ಬೋರ್ಡ್ ಮಸ್ತ್ ಗ್ರೇವಿ ಅವು ತಾರೆ ಜನ ಮಾಡ ಅಂಚ ಸರಿ ಮನ್ಪರೆಂಕ್ ಎಡ್ಡೆ ಆಗ್ಬೋದು ತಾರೆ ಕಾಣಲಿ ಬೋರ್ಡ್ ತೂಕ ನೀರುಳ್ಳಿ ಟೊಮೆಟೊದ ಪ್ಯೂರಿ ಪಾಡು ಮಲ್ಪನೆ ನಾನು ಟೇಸ್ಟ್ ಆಗ್ಬೋದು ದೇ ಕೋರಿ ಟೊಮೆಟೊ ಪಾನ ಲಾಯಕ್ ಆಪ್ಚಿ ಲಾಯಕ್ ಆಗ್ಬಿಡ ಏನು ಇಂಟರ್ನೆಟ್ ನಿಂಚ್ತಿ ಯೂಟ್ಯೂಬ್ ಲಾಯಕ್ ಗ್ರೇವಿ ಆದಿತ್ತ ನಿಕ್ಲ ಗೊತ್ತುಂಟು ರೇಪು ಗೆಂಚ ಟೊಮೆಟೊ ಪಾಡಿನ ತಲೆಗ ಹಾಲಾವ್ ನಿಂತಂಡೆ ಈ ಜಾವು ಅದಾಗತ್ತ ಅದಾಗ ಏನು ಒಂಚೂರು ಕಲ್ಪನಾ ಸ್ಟೇಜ್ ಇರ್ತಿತ್ತು ಒಂಚೂರು ಪ್ರೋ ಪನ್ಪುಜಿ ಹಂಡ್ರೆಡ್ ಬರ್ಕೊಂಡು ಸೊ ನಮ್ಮ ಕಿಚನ್ ಹೋದು ಪ್ರಿಪರೇಷನ್ ಸ್ಟಾರ್ಟ್ ಮಲ್ಪೋಗ ನಾನು ನಿಮ್ಗೆ ಆಲ್ರೆಡಿ ಸೋತ್ಲ ಪೋಯೆ ಮೇರೆ ದಾಲ್ ಕೆಲಸ ಇಜ್ಜಿ ಒಂಚು ರೆಡ್ ಕೆಲಸ ಪಂಡೆ ಇಟ್ಲೈತೆ ಬುರೋ ಒಂದಿರ್ ಸಾಕಾತಿ ನನಗೆ ಸಾಕಾಗಿ ಓದುವುದಿಲ್ಲ ಇನ್ನು ಎಕ್ಸಾಮ್ ಉಂಟು ಲೆಕ್ಚರ್ ಬೋರೋದು ಮತ್ತೆ ಏನಿದೆ ನಿಂಚೆ ಜೊತೆ ಎಲ್ಲ ಓದ್ವಾರ ಕಂಫರ್ಟಬಲ್ ಗೊತ್ತಾ ಅಂಚನ ನಮ್ಮನ ಚಿಕನ್ ಮಲ್ಪುಗತೆ ಸೊ ರೆಸಿಪಿ ತೂ ಅಂದ್ಪೋಲೆ ಒಂದು ಯಾನ್ ಯೂಟ್ಯೂಬ್ ಇಡೆ ತೂತಿನ ಮಸ್ತ್ ಲಾಯಕ್ ತೋಜೊಂದಿತ್ತಂಡು ಯಾನ್ಲ ಟ್ರೈ ಮಲ್ಪುಗಂದು ಎಣ್ಣೆ ಇಲ್ಲಿ ಒಂಜಿ ಕಡಾಯಿಡಿ ಯಾನು ಒಂಚೂರು ಎಣ್ಣೆ ಪಾಡ್ದೆ ಒಂದು ದಾಯ್ ಪನ್ನಗ ಇಡೀ ಮಸಾಲನ ರೋಸ್ಟ್ ಮಲ್ಪರೆ ಸುರುಗಿ ಯಾನ್ ಜೀರಿಗೆ ಪಾಡಿಯೆ ಒಂಜರ ಚಮಚದ ಬೊಕ ಸಂಬಾರ ಪಾಡಿಯೆ ಇಡೀ ಸಂಬಾರ ಒಂಚೂರು ಮೆತ್ತೆ ಕೋರಿಗೆ ಪಾಡುಂಡೆತೆ ಮೆತ್ತೆ ಪುರ ಬೊಕ್ಕ ಒಂತೆ ಬಡಿ ಸಾಫ್ಟ್ ನೆಕ್ ಕನ್ನಡೋಡ್ ನಕ್ಷತ್ರ ಸಾಫ್ಟ್ ಪನ್ಪರತೆ ಅವೇನು ಪಾಡಿಯೆ ಬೊಕ್ಕ ಪುಲಾವ್ ಇರೆ ರಡ್ಡು ಒಂಜಿ ಚೆಕ್ಕೆ ಕಿನ್ಯ ತೊಂಡು ಇವಾಗ ನೆಡದಲ್ಲಿ ಏಲಕ್ಕಿ ಒಂತೆ ಎಡ್ಡೆ ಮುಂಚಿ ಬೊಕ್ಕ ಲವಂಗ ರಡ್ಡು ಒಂದೆಲ್ಲ ಪಾಡಿತ್ತೆ ಲಾಯ್ಕಡೆ ಪರಿಮಳ ಬರ್ನೆ ಮುಟ್ಟ ರೋಸ್ಟ್ ಮಲ್ಪೆ ಒಂದೇನು ಬೊಕ್ಕ ಲಾಸ್ಟ್ ನೆಕ್ಕಿಯಾನ ನುಂಗಿಲ್ ಮುಂಚಿನ ಪಾಡಿಯ ಏತ್ ಕಲ್ಲರ್ ಬೋಡು ಅಥವಾ ಖಾರ ಬೋಡು ಅವೆನ್ ತೂದು ನಮ್ಮ ಪಾಡ್ನಾಡು ಒಂದು ಮಸಾಲ ಪೂರ ಚಪ್ಪೆ ಆಡ ದಯಪಂಡು ನಮಕ್ ಅವೇನಿತ್ತೆ ಪೊಡಿ ಮಲ್ಪರೆಂಡು ಅವೇನು ಚಪ್ಪೆರೆ ಬರಿಟ್ದಿಯ ಅದನ್ನಿಟ್ಟು ನಮ್ಮನೆಟ ಕೋರಿನ ಬೇಪಾಗ ಹಿಡಿದಲೆ ಒಂತೆ ಯಾನು ತಾರೆದೆಣ್ಣೆಗೆ ತೊಂಡೆ ಬೊಕ ಈಕೊಂತೆ ಬೇವ್ರದಿರೆ ಪಾಡಿಯೆ ಬೊಕ ಸಣ್ಣ 3 ದಿನ ನೀರುಳ್ಳಿನ ರಡ್ಡು ನೀರುಳ್ಳಿನ ಗೆತ್ತೊಂದೆ ಯಾನು ಒಂದಿನತ್ತೆ ಲಾಯ್ಕಡ್ ನಮಕ್ ಕಾಯೋಡು ಫ್ರೈ ಮಲ್ಪೊಡು ನೀರುಳ್ಳಿ ಅದನ್ನೆಟ ತುಲೆ ಒಂದೇನು ಪುಡಿ ಮಲ್ತು ಬರ್ಪೆ ಅನ್ ಮಸಾಲಾನ ನೀರುಳ್ಳಿ ಅದನ್ನೆಟ ಒಂದು ಕಾಯಿನು ಲಾಯ್ಕಡ ಅಲ್ಲೇ ಮಸಾಲ ಇಂಚ ನೀರು ಪೂರ ಪಾಡ್ದು ಒಂಚೂರು ಸಣ್ಣ ಪೇಸ್ಟ್ ದಲ್ಕ ಮಲ್ದೆ ಬೊಕ್ಕ ನೆಟ್ಟೆ ನೀರುಳ್ಳಿಗೆ ಏನು ಮುಂಚಿದ ಪುಡಿ ಪಾಡಿ ಅಂಚದ ಕಲರ್ ಚೇಂಜ್ ಆಯ್ನಿ ಹೋಗಂತೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟನ್ನು ರೆಡಿಮೇಡ್ ಇತ್ತಿನತೆ ಅವೇನೇ ಅನ್ ಪಾಡಿಯೆ ಲಾಯ್ಕಡೆ ಮಿಕ್ಸ್ ಮಲ್ತದ್ದು ಪರಿಮಳ ಬರ್ನೆ ಮುಟ್ಟೆ ಇಂಚನೆ ಚಮಟಡು ಈಗಲು ಮಿಕ್ಸ್ ಮಲ್ತಂದೆ ಪುಲೆ ನೆಕ್ಕಿತ್ತೆ ನಮ್ಮ ಇತ್ತೆ ಕಡೆಯತೆ ಅವು ಮಸಾಲನ ಯಾನು ಪಾಡ್ದು ಲಾಯ್ಕಡೆ ಮಿಕ್ಸ್ ಮಲ್ತವನ್ವೆ ನೀರುಳ್ಳಿ ದೊಟ್ಟೋಗು ಬೊಕ್ಕ ಒಂದು ಟೊಮೆಟೊನ ಯಾನು ಪೇಸ್ಟ್ ಮಲ್ತಿತ್ತೆ ಟೊಮೆಟೊ ಪ್ಯೂರಿ ಅವೇನು ಯಾನು ನೆಕ್ ಪಾಡ್ದು ಅವೆಲ್ಲ ಮಿಕ್ಸ್ ಮಲ್ತೊಂಡೆ ತುಳು ಎಂಚೆಲ್ಲ ಐ ಗ್ರೇವಿದಲ್ಲಿ ಕಾಣತ್ತೆ ಒಂಚೂರು ನಮಕ್ ಬೇಯ್ಪಾರೆ ಉಂಡು ಅವು ಟೊಮೆಟೊದ ಪಜ್ಜಿ ಪರಿಮಳ ಪೋಯ್ನೆ ಮುಟ್ಟ ಲಾಯ್ಕಡೆ ಇಂಚನೆ ಮಿಕ್ಸ್ ಮಲ್ತೊಂದಿತ್ತಣ್ಣಾಂಡು ಅಂತ ತಳದಿಯನ್ನ ನಮ್ಮನ ಕೋರಿನ ನಿಕ್ ಪಾಡ್ದು ಎಡ್ಡೆ ಒಂದೇನು ಮಸಾಲ ದೊಟ್ಟೋಗು ಮಿಕ್ಸ್ ಮಲ್ತೆ ಬೊಕ್ಕನಿಗ್ಲಿ ಏತ್ ಉಪ್ಪು ಬೋಡು ಅವೇನು ಪೂರ ತೂದು ಪಾಡ್ ನಾಡಿತ್ತೇನೆ ನಾನು ಉಪ್ಪುಂಡು ಸ್ಟಾರ್ಟಿಂಗಿಗೆ ಪಾಡುವೆ ಬಟ್ ಕ್ಲಿಪ್ಪು ನಾನು ರೆಕಾರ್ಡ್ ಮಲ್ಪರೆ ಹೆಂಗೆ ಮಾತ್ರ ಪೋಣು ಕೋರಿನ ಒಂಚೂರು ಪೊರ್ತು ಬೇಯರೆ ಬುಡ್ ನಾನು ನೀರು ಪೂರದಾಲ ಪಾಡ್ರೇಜಿ ಕೋರಿ ಐತನೆ ನೀರು ಬಿಡ್ಕೊಂಡು ತುಲೆ ಏತ್ ನೀರು ಬಿಡ್ನು ಕೋರಿ ఒక ಮಸಾಲ ದೊಟ್ಟುಗೆ ಎಡ್ಡೆ ಮಿಕ್ಸ್ ಆತನತೆ ಕೊದ್ದೊಂದುಂಡು ಲಾಯ್ಕಡು ಗ್ರೇವಿಲಿ ಎಡ್ಡೆ ಆತಂಡು ಯಾನೊಂದೇನು ಮಿಕ್ಸ್ ಮಲ್ತೊಂದುಲ್ಲೆ ದಾಯಪಂಡ ಅಡಿ ಪತ್ತಾರೆ ಬಲ್ಲಿ ಪಂದು ఒక ನಮ್ಮನ ಫ್ಲೇಮನ್ನು ಗ್ಯಾಸ್ದ ಸ್ಲೋಟ್ ಎದೀತೆ ಒಂತುಲೆ ಫ್ರೀಝರ್ ಹಿಡ್ದಿತ್ತಿನ ಕ್ರೀಮ್ ಅವು ಗಟ್ಟಿಗಟ್ಟದಿನ ಅಂಚದ ಅಂಚ ಶೇಪಡ್ ಬೈತಂಡು ಅವೇನೇ ಪಾಡಿ ಒಂಚೂರು ಕ್ರೀಮಿ ಫ್ಲೇವರ್ ಬರಡ್ ಬಂದ ದಾಯಪಂಡ ತಾರಾಯಿ ಪಾಡ್ದ ಜೊತೆ ಕೋರಿ ಪೂರ ಆಲ್ಮೋಸ್ಟ್ ಅಂಡಿಕ್ಕೆ ಅನಿತೆ ಕೊರಿಯಾಂಡರ್ ಲೀವ್ಸ್ಡ್ ಎಡ್ಡೆಡ್ ಡೆಕೋರೇಟ್ ಮಲ್ತೊಂದಡ್ಲೆ ಎಡ್ಡೆಡ್ ಮಿಕ್ಸ್ ಮಲ್ತೊಂದಿಗ್ಲೆ ಐತೆ ಲೈಕ್ ಫ್ಲೇವರ್ಲ ಬರ್ಕೊಂಡು ನಮ್ಮನೈತೆ ಕೋರಿದ ಕೈಪು ರೆಡಿ ಆಂಡ್ ಇನ್ನಿತ ಸಂಡೇ ಸ್ಪೆಷಲ್ ನಿಗಲಿಗೊಂದು ರೆಸಿಪಿ ಇಷ್ಟ ಆಂಡ್ ಹೊರ ಟ್ರೈ ಮಲ್ತು ತೂಲೆ ನಿಗಳು ಮಸ್ತ್ ರುಚಿಯಾದ ಬತ್ತಿತ್ತಂಡು ಕೋರಿ ಕೈಪು ರೆಡಿ ಆತನ ಮೊದಲು ನನ್ನ ಕೈ ಪೂರ ನೆಯ್ ಆತನ ಬ್ರೆಡ್ ఒక ಚಪಾತಿ ಕಾಯ ಅಂಚ ಆಸ್ ಆಲ್ವೇಸ್ ಎಡ್ಡೆನೆ ಪುಣತಿ ಇನ್ನೊಂದು ಕಾನ್ಫಿಡೆನ್ಸ್ ಉಂಟು ಆಟ ಕಾಣ ಆ್ಯಂಡ್ ಆ್ಯಕ್ಟಿಂಗ್ ಇತ್ತೆ ಪನ್ನಿ ಸತ್ತೆ
ಬೊಕ ಎಂದ ಚೂರ್ಲ ಒಂಜಿ ಬೊಕ ಮುಕ್ಕೊಂದುಲ್ಲಾರು ಕೂಸೊಂದುಲ್ಲಾರು ಒಂಜೆತ್ತ ಮಿತ್ತು ಒಂಜಿ ಪೀಸ್ಗೆತ್ತ ಐತೆ ದುಬಾದು ಅಲ್ಲ ಐಕೆ ಐಕೆ ಪಾತ್ರ ತಿಕೊಂಡ ಚೂರ್ಲ ಚೂರ್ಲ ಲಾಯ್ಕಾದಜಿ ಪಂದು ಪೂರ ಖಾಲಿ ಮಲ್ತೀರ ಅರ್ಕೋರೇನು ಲಾಯ್ಕ್ ಆದಿತ್ತನಿಗೆ ಬೊಕ ಬಂಡೇರಿಂಕ್ ఒక ಯಾನ್ಲ ಕ್ಯಾಮರಾ ಆಫ್ ಮಲ್ತದೆ ಬಣ್ಣ ಇಂಕ್ಲ ಬಡ ಒಂದಿತ್ತನು ಯಾನ್ ಬೊಕ ತಿನ್ರೇಗ ಸ್ಟಾರ್ಟ್ ಮಲ್ದಿತ್ತೆ ಸೊ ಇಂಕ್ ರೆಕಾರ್ಡ್ ಮಲ್ಪರ ಆಯ್ಜಿ ಬೊಕ್ಕ ಒಂತೊಲೆ ಬಯ್ಯದ ಸೀನ್ ನಿಗ್ಲೆ ಕೂಡ ತೊಜಪ ಒಂದೊಲ್ಲೆ ಸೊ ಯಾನ್ ಒಂದು ಬ್ಲಾಗ್ನು ಇಡೆಗೆ ಎಂಡ್ ಮಲ್ತೊಂದೊಲ್ಲೆ ನಿಕ್ಲೆ ಇಷ್ಟ ಅನ್ನಂದೆನ್ವೆ ಇಷ್ಟ ಅಣ್ಣ ಪ್ಲೀಸ್ ಅಂಜಿ ಲೈಕ್ ಕೊರ್ಲೆ ಬೊಕ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ತಿಕ್ಕುವೆ ಬೇಗನೆ ಕೂಡ ಒಂಜಿ ಹೊಸತ್ ವ್ಲಾಗ್ ದೊಟ್ಟಗು ಅದನ್ನಟ ಮಾತೆಲ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.